Hi love birds family, guys good morning. ಮಾತೆರೆಗ್ಲ ಇನಿ ನಿಕ್ಲೆ ಟೈಟಲ್ ತುದೆ ಗೊತ್ತಾದಿಪ್ಪು, ಎನ್ನ ಅಮ್ಮನ ಇಲ್ಲದ ಹೋಮ್ ಟೂರ್ ಮಲ್ತೊಂದುಲ್ಲೆ 2.0 ಉಂದುಲ. ದುಂಬುದಕುಲು ತೂದುಪ್ಪರು, ಇತ್ತೆ ಪೊಸತ್ತು ಸಬ್ಸ್ಕ್ರೈಬರ್ ನಕುಲು ಪಿರೋರ ತೂಲೆ, ಬೊಕ್ಕ ನಮ್ಮ ದುಂಬುದ ಸಬ್ಸ್ಕ್ರೈಬರ್ ನಕುಲ್ಲ ತೂಲೆ ಈ ವಿಡಿಯೋನು. ಇತ್ತೆ ನಿಕ್ಲೆಗ್ ಸುರು ಪನ್ಪೆ, ಅಮ್ಮನ ಇಲ್ಲು ಎಂಚ ಕಟ್ಟಿನಿ ಇಂದು ಪನ್ಪೆ. ನಿಕ್ಲೆಗ್ ಕಲ್ಲಡ್ ಕಟ್ಟಿನಿ ಇಂದು ಪನುಚಿ, ನಾನ ಕಲ್ಲಡೆ ಕಟ್ಟುನು. ಒಂದು ಆಕ್ಚುಲಿ ಅಮ್ಮಗ್ ಹಾರ್ನ ಪೊಪ್ಪನ ಜಾಗ, ಪೊಪ್ಪನ ಇಲ್ಲಡು ಪಾಲಾನಗ ತಿಕ್ಕಿದಿನ ಜಾಗ ಉಂದು. ಅಮ್ಮಗ್ ಜಾಗ ತಿಕ್ಕಿನಿ, ಪೊಪ್ಪ ಇಲ್ಲು ಕಟ್ಟಿನಿ. ಅಂಚಾದ್ ಎಂಕುಲು ದುಂಬು ಒಲಿತ್ತ ಪಂಡ ಎನ್ನ ಪೊಪ್ಪನ ಅಮ್ಮನ ಇಲ್ಲಡಿತ್ತ. ಆಕ್ಚುಲಿ ಎಂಕುಲು full joint family. ಎಂಕುಲು ಪೂರ ಇತ್ತೆ ಮಾತೆರ್ ಲಕಲ್ ನಕಲ್ನ ಒಂಜಿ ಸಪ್ರೇಟ್ ಇಲ್ಲು ಕಟ್ಟಿದೇರು. ಅಂಚಾದ ಅಮ್ಮಗ್ ಮೂಲ ಜಾಗ ತಿಕ್ಕಿನಾಗ ಪೊಪ್ಪ ಮೂಲ ಇಲ್ಲು ಕಟ್ಟಿಯೇರು. ಎಂಕುಲು ಮೂಲ ಇಲ್ಲು ಕಟ್ಟದು 10 ವರ್ಷ ಆಂಡ್, ಅಂದ್ 10 ವರ್ಷ ಆಂಡ್. ಅಂಚ ಒಂದೊಂಜಿ ಪೊಪ್ಪನ ಒಂಜಿ ಡ್ರೀಮ್ ಹೌಸ್ ಅಂದೆ ಪನೊಲಿ, ಕಿಂಜ ಮಟ್ಟದ ಒಂಜಿ ಆ ಟೈಮ್ ಕಟ್ಟದಿನ ಒಂಜಿ ಇಲ್ಲು. ಯಾನೊಂಜಿ P U C time ಈ ಇಲ್ಲಾಗ ಬೈದಿನಿ. ಅತನೆ ಟೆಂಕುಲು ಅವಲಿ ದೊಡ್ಡ ನಿಲ್ಲಾಡೆ ಇತ್ತ. ಅಂಚಾದ್ ಯಾನ್ ನಮ್ಮನಿಲ್ಲಾಡು ನಿಕ್ಲೆಗ್ ಇತೋರ್ತು ವೀಡಿಯೋಸ್ ಪೂರ ಬೈದಂಡು ತೂದುಪ್ಪಾರು ಅಂತಂತೆ, ನಮ್ಮನಿಲ್ಲದ ವೀಡಿಯೋಸ್ ತೂದುಪ್ಪಾರು. ಆಂಡ ನಿಕ್ಲೆಗ್ ಫುಲ್ ಈ ಸತ್ಯ ಯಾನ್ ದಾದ ಮಾತ ಉಂಡು ಪೂರ ನಿಕಲೊಟ್ಟಿಗೆ ಯಾನ್ ಇನಿ ಶೇರ್ ಮನ್ಪೆ. ಸೊ ರೆಡಿ ಇಲ್ಲದತೆ ಮಾತ ತೂವರೆ. ಯಾನ್ ಇನಿ ಶೋಕ್ ಅದು ರೆಡಿ ಆತೆ, ಇದು ಇಂಚೆ ಏಪಲ ರೆಡಿ ಆಪುಜಿ. ಸೊ ದಾದ ನಂಜಿ ಮನಸ್ಸಾಂಡು ರೆಡಿ ಆಕ ಬಂದು ಪೋಯಿ. ಇತ್ತೆ ಅಜ್ಜರ್ನ ತೋಟಡುಲ್ಲ ಯಾನ್ ಆಕ್ಚುಲಿ. ಇತ್ತೆ ನಮ್ಮನ ಇಲ್ಲ ಪೋಯಿ ಅವಳು ದಾದ ಮಾತ ಉಂಡೊಂದು ನಿಕಲಟ್ಟು ಪನ್ಪೆ. ಇತ್ತೆ ಯಾನ್ ನಮ್ಮನ ಇಲ್ಲದ ಜಾಲಿಡುಲ್ಲೆ. ನಿಕುಲು ಜಾಲ್ ತೂದುಪ್ಪರಿಜ ಗೊತ್ತುಜ್ಜಿ. ಸೊ ಪಿರೋರ ಯಾನ್ ನಿಕ್ಲೆಗ್ ಜಾಲ್ ಅಂತ ತೋಜಾವೆ. ಒಂದು ತುಲೆ ಒಂದು ಎಂಕುಲು ಶೀಟ್ ಪಾಡ್ದ ಶೀಟ್ ಒಂಜಿ ಎನ್ನ ಮದ್ಮೇರ್ದು ಒಂಜಿ ರಡ್ಡ ರಡ್ಡ ಒಂಜಿ ವರ್ಷದ ಪಾಡಿನಿ. ಇದನ್ನೇ ಒಂತು ಆ ಟೈಮ್ ಒಂಚೂರು ಎಂಕಲ್ನ ವಾರ ಉಂಟುಂಡು, ಲವ್ ಬರ್ಡ್ಸ್ನ ವಾರ ಉಂಟು. ನಂಚಿಡ್ಲ ಇಂಚಿಡ್ಲ ಇದನ್ನೆನ್ನ ಹಸ್ಬೆಂಡ್ಗೆ ಕೊಡ್ತೀರಿ ನಮ್ಮೇರು ಶೀಟ್ ಪಾಡ್ರಿ. ಆ ಟೈಮ್ ಮಲ್ಲ ದದನ್ ಪೇರು ಪೆಟ್ಟು ಪೂರ ಆದಿತ್ತುಂಡು. ಸೊ ಅಂಚ ಓಕೆ ಗಾಯ್ಸ್, ಇತ್ತೆ ಫಸ್ಟ್ಗೆ ಬಲೆ ನಮ್ಮ ನಮ್ಮ ಇಲ್ಲದ ತುಳಸಿ ಕಟ್ಟೆ ಹಿಡ್ದು ಸ್ಟಾರ್ಟ್ ಮಾಡ್ಬೋಗ. ಒಂದು ನಮ್ಮನೆ ಇಲ್ಲದ ಮಾತ್ರೆಗಳು ಗೊತ್ತುಂಡು, ಪನೊಡೊಂದು ಇಜ್ಜಿ ತುಳಸಿ ಕಟ್ಟೆ. ಒಂದು ಒಂತೆ ಕುರತ್ ಹೈಕ್ ಪಾಮಜಿ ದಾದ ಪಂಡ ಆ ಮೂಲು ದೊಂಬು ಪೂರೋಡ ಆಪುಂಡು. ಐಕೋಸ್ಕರ ಒಂಚಿ ಒಟ್ಟದೆ ಇದೇರು, ಐಕೋಸ್ಕರ ಅಲ್ಪ ಪಾಮಜಿ ಒಂಚೂರು ಪತ್ತದ ಆತಿ. ನಮ್ಮನೆ ಇಲ್ಲದ ಪುದರ್ ಎರೆಗ್ಲ ಗೊತ್ತುಜ್ಜಿ, ಶ್ರೀ ರಾಮಕೃಪಾ. ನಮ್ಮೇರು ಮಲ್ಲ ರಾಮನ ಭಕ್ತರು ಆರು. ಸೊ ಅಂಚಾದ ರಾಮಕೃಪಾ ಬಕ ಅವಳು ಮಾತ್ರೆಗಳು ಗೊತ್ತುಂಡು ಶ್ರೀನಂದನ, ಅವು ಮಾತ್ರೆಗಳು ಇಷ್ಟ ಶ್ರೀ ಕೃಷ್ಣೆ. ಮೂಲ ರಾಮದೇವರಂಡ ಅವಳು ಕೃಷ್ಣ ದೇವರು, ರಡ್ಡು ಜನಲ ದೇವರನ ಇಲ್ಲೇರು ನೆಲೆಸ್ ನೆಲೆ ಆತೇರು ಇಲ್ಲಾಡು ಅಂಚಾದ. ಸೊ ಐತೆ ಮಾತ್ರೆಗ್ಲ ಒಂಜಿ welcome ಮಲ್ಪೊಡ್ದುಂಬು, ಒಂಜಿ welcome ಮಲ್ಪೊಡ್ದುಂಬು ಬೊಂಡ ಕೊರ್ಪಿ ನಿಕ್ಲೆಗ್. ಏತ್ ಜನ ಪರ್ಪೋರು, ಏತ್ ಜನ ಪರ್ಪು ಜನ ಗೊತ್ತುಜ್ಜಿ, ಬೊಕ ಲಾಸ್ಟ್ ಏನ್ ಪರ್ಪೆ. ಸೊ ಮಾತ್ರೆಗ್ಲ ಈ ಬೊಂಡನ್ ಕೊರ್ದು welcome ಮಲ್ತೊಂದುಲ್ಲೆ ಪೋಯ್ ಇವುಲ ಈಗ. ಗಾಯ್ಸ್, ಮಾತಿರ್ಲ ನಮ್ಮನಿಲ್ಲದ ಉಲಾಯಿ ಬತ್ತರ ನೆನ್ವೆ. ಒಂದು ನಮ್ಮನ ಹಾಲ್ ತುಲೆ, ಒಂದು hall full. So ಮುಲ್ photos ಪೂರ ಉಂಡು. ಒಂದು ಅಮ್ಮನ ಕಲ್ಲ ಆ್ಯನಿವರ್ಸರಿ ಕೊಡ್ತೀನಿ ಗಿಫ್ಟ್ ಎನ್ನ ಚಿಕ್ಕಪ್ಪನಕಲು. ಅದು ಬೊಕ್ಕ ಒಂಜಿ ಪೆನ್ಸಿಲ್ ಸ್ಕೆಚ್ ಉಂಡು ತುಲೆ. ಎಂಕಲ್ನ ಎನ್ನ ಬರ್ತ್ಡೇಗೆ ಮೇರ್ ಕೊಡ್ದಿತ್ತೇರ ಅಂಚಿನ ಒಂಜಿ pencil sketch. So ಒಂದು ನಮ್ಮನ ಮದ್ಮೆದ ಫೋಟೋ, ಅಲ್ತ್ ಬೊಕ್ಕ ಒಂಜಿ family photo. So ಅಲ್ತ್ ಬೊಕ್ಕ ತುಲೆ ಹಾಲ್ ಒಂದು. ಸೊ ಒಂಜಿ ಶೋಕೇಸ್ ಉಂಡು ಅಲ್ಪ. ಗಾಯ್ಸ್, ಮೂಲಂಜಿ ಜನರಲ್ ಟಾಯ್ಲೆಟ್ ಉಂಡು ತುಲೆ. ಟಾಯ್ಲೆಟ್ ಬಾತ್ರೂಮ್ ಒಟ್ಟಿಗೆ. ಒಂಜಿ ಶೋಕ್ ಒಂದು ಆ್ಯಕ್ಚುಲಿ ಎದುರುಡೆ ಬೈದುಂಡು. ಅಂಚದ ಒಂಜಿ ಶೋಕ್ದ ಬಾಕಿಲ್ ಮಲ್ತೀನಿ. ಇತ್ತೆ ಒಂದೊಂಜಿ ಆ್ಯಕ್ಚುಲಿ ಮಲ್ಲ ಮಿಸ್ಟೇಕ್ ಆತಂಡು. ಒಂಜಿ ಡೈನಿಂಗ್ ನೆಟೆ ಬರೋಡಿತ್ತಂಡು. ಆಂಡ ಒಂಜಿ ಪ್ಲ್ಯಾನ್ ಪೂರ ಚೇಂಜ್ ಆದ, ಡೈನಿಂಗ್ ಬತ್ತಿಜಿ. ನಾನೊಂಜಿ ಪ್ಲ್ಯಾನ್ ಉಲ್ಲೆ, ಪ್ಲ್ಯಾನ್ ಉಲ್ಲೆ ಪಪ್ಪ. ಸೊ ಅಲ್ಲಿ ತಾಯ್ಪು ಕಾಯಿ ತೋಜಾವೆ ನಿಕ್ಲೆಗ್ ಆ ವಾಯಿನ ವೀಡಿಯೋನ್ಲ. ಸೊ ಮೂಲೊಂಜಿ ಮಿರರ್ ಉಂಡು ತುಲೆ. ಒಂಜಿ ಮಲ್ಲ ಮಿರರ್ ಪಾಡ್ದಿನಿ ನೆಕ್ ಉಂದಾತಜಿ, ಈ ವಾಟ್ರ್ ಬಾತುಜಿ ಐಕ್. ಸೊ ಒಂಜಿ ಮಲ್ಲ ಮಿರರ್. ಅಲ್ತ್ ಬೊಕ ನೆಟೆ ಡೈನಿಂಗ್ ದೀತ ಒಂದು ವಾಶ್ ಬೇಸಿನ್ ಎಂಕುಲು ಯೂಸ್ ಮನ್ಪುಜ, ಬಂದ್ ಮಲ್ತದ. ಗಾಯ್ಸ್, ಒಂದು ದೇವರ್ನ ಸ್ಟ್ಯಾಂಡ್ ಮಾತೆರೆಗ್ಲ ಗೊತ್ತುಂಡು. ಒಂದು ಒಂಜಿ ಕಿನ್ಯ ಮಟ್ಟ ಮಲ್ದಿನಿ ತೂಲೆ. ಇತ್ತೆ ಎಂಕಲ್ನ ಫಸ್ಟ್ ರೂಮ್ ಉಂದು. ಸೊ ಈ ರೂಮುಡು ಯಾನ್ಲ ಎನ್ನ ಮೆಗ್ದಿಲ ಜೆಪ್ಪುನು. ಯಾ ಬರೋಡು ದುಂಬು ದನು ಜತ್ತೊಂದಿತ್ತೆ ಮೂಲು ಒರಿಯೆ, ಅವ ಮೆಗ್ದಿ ಅವಳು ಜೊತೆ ಅಂತೋಲು. ಬಲೆ ಈ ರೂಮ್ಗೆ ನಿಕ್ಲೆಗ್ ಒಂಜಿ welcome ಮಲ್ತೊಂದು ಮೂಲು ಫಸ್ಟ್ಗೆ ಒಂಜಿ ಸ್ಟೋರ್ ರೂಮ್ ಉಂಡು ತುಲೆ. ಒಂದು store room, actually ಒಂದು ಸ್ಟೋರ್ ರೂಮ್ ಮತ್ತು ಒಂದು ಬಾತ್ರೂಮು. ಅಮ್ಮ ಒಂದೇನು ಸ್ಟೋರ್ ರೂಮ್ದಲ್ಲ ಕಮಲ್ದೇರು. ಆ್ಯಕ್ಚುಲಿ ಅಲ್ಪ ಒಂಜಿ ಬಾತ್ರೂಮ್ ಉಂಡು, bathroom toilet. So ಒಂದು ರೂಮಿಗೆ ಅಟ್ಯಾಚ್ ಆದ ಒಂಜಿ ಬಾತ್ರೂಮು. ಅಂಡ ಒಂದೇನು ಎಂಕುಲು ಯೂಸ್ ಮಂತೊಂದಿಜ್ಜ, ಮೇ ಬಿ ಎನ್ನ ಬಾಲೆ ಬತ್ತಿ ಬೊಕ್ಕ ಎಂಕ್ ಒಂದೇನು ಯೂಸ್ ಮನ್ಪೋಡು ಆಪುಂಡು ತೂಕ ಆ ಟೈಮಡು. ಸೊ ಅಂಚಾದ ಮೂಲೊಂಜಿ ಕಾಟ್ ಉಂಡು ತುಲೆ. ಒಂದು ರೀಸೆಂಟ್ ಆದ್ದೆ ತೊನ್ನಿ ಕಾಟ್. ನೆಕ್ಸ್ಟ್ ಗಾಯ್ಸ್, ಮೂಲೊಂಜಿ ಕಬೋಟ್ ಉಂಡು, ಒಂಜಿ ಕಬೋಟ್. ಮೂಲೊಂಜಿ ಗೋಡ್ರೇಜ್ ಉಂಡು ತೊಲೆ. ಒಂದು ಅಮ್ಮಗ ಫೇವ್ರೇಟ್ ಉಂದು. ಆರ್ ಪೋಯಿನೆ ಪೋಯಿ ಪೆಟ್ಟಿಗೆ ಒಂದೇ ಆ ಒಂದು ಪಂದಿತ್ತೇರು. ಅಂಚ ಅದೊಂದು ಶೋಕ್ ಉಂಡು ಮಸ್ತ್. ನೆಟ್ ಒಂಜಿ ರಡ್ಡ್ ಡೋರು ಬೊಕೊಂಜಿ ಮೂಲು ಮಿರರ್ ಉಂಡು. ಉಂದೊಂಜಿ ಎಂಕಲ್ನ ಕಿഞ്ഞ ಪುನೆಗಡ್ದಿಂಚಿದಲ ಒಂದೊಂಜಿ ಗೋಡ್ರೇಜ್ ಎಂಕಲ್ನ ತುಲೆ. ಮೂಲು ಸ್ಟಿಕ್ಕರ್ ಪೂರ ಪತ್ತಾದ ಎಂಕುಲು. ಈ ಚಿಂಗಮ್ಮಡು ಪೂರ ದುಂಬು ಸ್ಟಿಕ್ಕರ್ ಪೂರ ತಿಕ್ಕೊಂತು. ನಾವೇನು ಪೂರ ಎಂಕುಲು ಮರ್ಲಿರ್ಲಕ್ಕ ಯಾನ್ ಎನ್ನ ನೆಗ್ದಿಲ್ಲ ಒಂದು ಪತ್ತಾದೀನಿ. ಸೊ ಒಂದೊಂಜಿ ಓಲ್ಡ್ ಗೋಡ್ರೇಜ್. ಅಲ್ಪ ಒಂಜಿ ಮಿತ್ತ ಡ್ರಡ್ ಬಕೆಟ್ ಉಂಡು. ಆ ಪೊಸದ್ದೆ ತೊಂದಿನ ಉಪ್ಪಾಡು. ಗಾಯ್ಸ್, ಆ ರೂಮ್ ತುಯ್ಯಾರು. ನಾನು ಅತ್ತಂಜಿ ಕೊಡಂಜಿ ರೂಮ್ ಉಂಡು. ಒಂದು ಎನ್ನ ರಜ್ಞಕ್ಕನ ರೂಮ್, ಅಲ್ಲ ಫೇವ್ರೇಟ್ ರೂಮ್ ಉಂದು. ತುಲೆ ಬಲೆ ಒಂದು ಅಲ್ಲಿಗೊಂಜಿ ಆಫೀಸ್ ಇತ್ತಿಲ್ಲ ಕಣೆ, ಮೂಲ ಅಲ್ಲ ಬೇಲೆ ಅನ್ಪೋಲ್ ಕುದೊಂದು. ಈ ತರ ರೂಮ್ ತುಯ್ಯಾರ್ ನಿಕುಲು. ಕಿಚನ್, ಕಿಚನ್ಗೆ ಬತ್ತ ನಮ್ಮ ಇತ್ತೆ. ಕಿಚನ್ ತೂಲೆ ದಾದ ಮಾತ ಉಂಡು ಅಂತ ಪಂದ್. ಗೈಸ್, ಮೂಲೊಂಜಿ ಲ್ಯಾಡರ್ ಉಂಡು. ನಿಕುಲು ಎನ್ನರ್ ಒಂದು ಲ್ಯಾಡರ್ ದಾಯಗ್ ಒಂದು ಎನ್ನ ಅಮ್ಮಗ್ ಲ್ಯಾಡರ್ ಬೋಡೆ. ಈ ಫ್ಯಾನ್ ಮಾತ ಒಚ್ಚರೆ ಐಕೋಸ್ಕರ ನೆಟ ದೀತೆರ್. ಕಿಚನ್ the clean ಮನ್ಪರೆಗೋಸ್ಕರ ಆರ್ ದೀತೆರ್. So next kitchen ಒಂಜಿ ಸ್ಟೋರ್ ರೂಮ್ ಉಂಡು ತುಲೆ. ಮೂಲು ಮೂಲು ಪೂರ ಎಂಕುಲು ಈ ಬಾಜನ ಮಾತ ದೀಯರೆ ಅವಡು, ಡಬ್ಬೆಲೇನು ಮಾತ ದೀಯರೆ ಅವಡು ಯೂಸ್ ಮನ್ಪುನು. ಸೊ ಒಂದೊಂಜಿ store room neck. ಎಂಕಂತೂ ಹೋಮ್ ಟೂರ್ ಮಲ್ತು ಮಲ್ತು ಬಚ್ಚಿಂಡಿತ್ತೆ. ಆ ಬೊಂಡ ದೀತೆ ಕಾಡು, ಆ ಬೊಂಡನ್ ಯಾನೇ ಬರೋಡ. ನಿಕುಲಂತೂ ಏರ್ಲ ಪರ್ಪಿನ ತೋಜ್ಜಿ ಎಂಕ್, ಏರ್ಲ ಬರ್ಪಿನಲ್ಲ ತೋಜ್ಜಿ ಇಲ್ಲಾಗ. ಆ ಬೊಂಡನ್ ಯಾನೇ ಪರ್ಪೆತ್ತೆ. ಕೋರಿ ಮಾತ್ರ ಮಸ್ತ್ ಕೆಲ್ತೊಂದುಂಡು. ಮೂಲು ಅಮ್ಮನಿಲ್ಲಡಂಚೆನೆ ಸುತ್ತ ಕೋರಿಲ ಕೋರಿದ ರಾಶಿಲೇ ಉಲ್ಲ. ಅಂಚಾದ್ ಗಾಯ್ಸ್, ನಮ್ಮನ ಇಲ್ಲ ತೋದು ನಿಕ್ಲೆ ಖುಷಿ ಆದುಪ್ಪು ಎನ್ನುವೆ. ನಿಕುಲ್ನ ನಮ್ಮನ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್. ನಿಕ್ಲೆಗ್ ಏಪಲ ನಮ್ಮನ ಇಲ್ಲಾಗ ಈ ಇಲ್ಲಾಗ ಆವಡ್, ಅತ್ತೆನ್ನ ಕುಡೊಂಜಿ ಅಮ್ಮನ ಇಲ್ಲುಂಡ ತೆವಲು ಆ ಇಲ್ಲಾಗ ಆವಡ್, ನಿಕ್ಲೆಗ್ ಆ ರಡ್ಡ್ ಇಲ್ಲಾಗ್ಲ ಏಪೊಗ್ಲ ಸ್ವಾಗತ ಉಂಡು. ಗಾಯ್ಸ್, ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದುಪ್ಪು ಎನ್ನುವೆ. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪೊಡು. ಸೊ ಯಾನ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಟಾಟಾ, ಬಾಯ್.